ಅಭಿಪ್ರಾಯ ಬಲ್ಲೆ ನಮ್ಮ ಸಿದ್ಧಕಟ್ಟೆ ಬಂಟ ಸಂಘದ ವಲಯ ಕೆಸರು ಸಮಸ್ತ ಬಂಟ ಬಾಂಧವರಿಗೆ ಒಂದು ನಮ್ಮ ಕೊರೋನಾ ಕಾರ್ಯಕ್ರಮ ತುಂಬ ಮಾತ್ರೆ ಸಾಗೊಂಡಿದ್ದೀನಿ ಅಂತ ಮಾತೆಲ್ಲ ಕೆಸರ ಇತ್ತೆ ಅವು ವ್ಯವಸ್ಥೆ ಇತ್ತೆ ಮಾತಾ ಕಂಡ ಮುದುಕೆ ತೋಟ ನಮ್ಮ ಇತ್ತಿನ ಜೋಕು ಕೂಡ ಶಾಲೆಗೆಲ್ಲ ಪೋನಾಗ ಇಲ್ಲ ಬಾಕಿಗೆ ಬಸ್ತ ವ್ಯವಸ್ಥೆ ಅಂಚ ಸೀದಾ ಬಸ್ ಹೋಗ್ಬೋದು ಶಾಲೆಗೆ ಶಾಲೆ ಬರ್ಕೊಂಡು ಬಸ್ತೆ ಅಂಚ ಕೂಡ ಈ ಒಂದು ಕೆಸರು ಒಂಜಿ ದಿನ ಕೆಸರದ ಕಮ್ಮಿನ ಗೊತ್ತಿಜಿ ಅಂತದ್ದು ಇಂಚಿನ ಕಾರ್ಯಕ್ರಮ ಈ ಒಂದು ಕಣ್ಣು ಆ ಜೋಕುಲೆಗಳ ಒಂದು ಕೆಸರದ ಕಮ್ಮಿನ ಆ ದುಂಬುದ ಕಾಲಡು ಹಿರಿಯಟ್ಲ ಬಂದು ಆ ಕೆಸರು ಅಂಚಾದ ಕೂಡ ಇಲ್ಲಿ ಭಾರಿ ಕಾರ್ಯಕ್ರಮ ಬೋರಂಡ ಶಾಲೆ ಬೋರಂಡಲ್ಲ ಮ್ಯಾಮ್ ಏನ್ ಮಾಡ್ತಿದ್ದೀರಾ ನೀವು? ಖುಷಿ ಆವಣ ಜಾಲಿ ಆವಣ ಅಂಚಿದ ಮಾತ ಒಂದು ಬೀಸ್ ರೋಡ್ ಅಂಚಿದ ಬರ್ಪೈತೆ ಚಳಿ ಆಪುನ ಬಂದ್ರೆ ಬಲ್ಲಿ ಹಾ ಓ ಕೊಡಗರಜ್ಜಿ ಈತ ಚಂಡಿ ಆತರ್ಗೆ ಮೇರ ಮೋನೆ ದೂರ ಬೋಡಿಗೆ ಆಪ್ ಮಾರೆ ಹಿಂಗ್ ಬೋಡಿಗೆ ಆಪಿನ ಹೋಗುತ್ತೆ ಒಂದೊಂದು ತಿರ್ತು ಎರಲ್ ಮಾಡಿಲ್ಲ ಮಲ್ಲ ಮೊಬೈಲ್ ನೀರು ಅಟ್ಟೋಜ್ಜಿ ಎನ್ನಾತು ಮೊಬೈಲ್ they ನೀರು ಅಟ್ಟ ಒಂದು ಆಯ್ ಬಲ್ಲ ಆಯ್ ಸಂದೀಪ್ ಶೆಟ್ರೆ ಏ ಈ ಕೈ ಹಿಡಿದು ಎಂಜಿನ ಹಾ ಅಂಚ ಅಂಚ ಅಂತಲೇ.